ಹಲೋ ಮಾತಿರಗ್ಲ ಮಾತಿಲ್ಲ ಅನ್ಸಲ್ಲರು ಮಾತಿಲ್ಲ ಸೋಕೆ ಅನ್ನಿಸುತ್ತೆ ಇನ್ನೇನು ಆಫೀಸಿಗೆ ಬರ್ತದೆ ಲಾಗ್ ಮಂತಂದಿಲ್ಲ ಸುಮಾರು ಒಂಜು ವಾರ ಅಂಡ್ ಲಾಗ್ ಮನ್ಪದೆ ಮರಣಿ ಲಾಗ್ ಮಂತೆ ಅನ್ನ ಕುಡ್ಲ ಬೋದಿತ್ತೆ ಎತ್ತುಕ ಇಲ್ಲಲ್ಲಿ ಮತ್ತೆ ಲಾಗ್ ಮಂತೆವ ಬಟ್ ಅರ್ಧ ಡೇ ಸ್ಟಾಪ್ ಮಂತೆ ದಯತ ನಂಗೆ ಮರತ್ತೆ ಬೋಂಡು ಲಾಗ್ ಮನ್ ಬರಬೇಕ ಮರ್ದಕ್ಕೆ ಬೋದು ಅರ್ಜೆಂಟ್ ಬತ್ತದ ಕುಡ್ಲಬೋದು ಬಂದಾಗ ಬೊಜ್ಜಾಗ ಮತ್ತೆ ಬರುತ್ತೆ ನಮ್ಗೆ ಬೊಜ್ಜದಿಲ್ಲದ ಮತ್ತೆ ಲಾಗ್ ಮನ್ಪು ಬೊಡ್ಚಿನಾಂಡು ಬೊಕ್ಕ ಆನಿದ ವಿಡಿಯೋ ಅಡಿಗೆ ಉಂತೆ ಇನ್ನು ಮತ್ತೆ ವಾಟ್ರಿಗೆ ಇಜ್ಜಿ ಪಾಂಡೊಂಜಿ ಎಲ್ಮ 10 ನಿಮಿಷದ ವೀಡಿಯೋಸ್ ಬೋರ್ಡು ಅಂಚ ಸುಮಾರು ಇತ್ತು ಒಂಜು ವಾರ ಅಂಡು ಮನ್ಪದೆ ತುಂಬದ ವೀಡಿಯೋ ನೇತೆಯನ್ನು ಪಾಡು ದೀಪುನ ಇನ್ನಿಲ್ಲ ಲಾಗ್ ಮಲ್ಪೇತಜಂಡು ಇತ್ತೆ ಇಂಬಲಿಗೆ ಇಂಬಲ್ಲ ಅಪ್ಪ ಅಮ್ಮನ ಆ್ಯನಿವರ್ಸರಿಗೆ ಅಂಚ ಡ್ರೆಸ್ ದೆಪ್ಪರ ಬರುಂಡು ಅಂಚ ನಿನ್ನ ಟಿಫಿನ್ಲ ಕುಂತಿದ್ದೀನಿ ಮಧ್ಯಾಹ್ನ ಲಾಗ್ ಮಲ್ತದಲ್ಲೇ ಇನಿ ಕೊಡೆ ಟಿಫಿನ್ ಮೂಲೆ ದಿಕ್ಕದು ದೀತು ಗುರ್ತು ಹೋತನ ಅನ್ನ ದದನದೇ ತೊಗೊಂಡತಿ ಅಂಚ ಸುಮಾರು ದಿನ ಆದಿತ್ತನದ ಅಂಚ ದಾಲವೇ ಕಂಟೆಂಟ್ಲಿ ಕೋಡೆಂಕ್ಲ ಪ್ಲಾನ್ ಪಾಡು ಇತ್ತನ ಇನ್ಸ್ಟಾಗ್ರಾಮ್ ಒಂಜಿ ದಾಲ ಮನ್ಪೊಡೊಂದು ಇನ್ನು ಎಲ್ಲ ಲಕ್ಕನಾಗ ಲೇಟ್ ಆದಿತ್ತಂಡು ಇತ್ತೆ ಒಂಜಿ ಟ್ರೆಂಡ್ ಆತಂಡು ನಮ್ಮೂರು ನಮ್ಮ ನಾಯಿ ಇಂಚ ಒಂಜಿ ಪೋಸ್ಟ್ ಪಾಡ್ಬೇರು ಗೊತ್ತಂಡ ಸೊ ಅಂಚ ಮತ್ತೆ ಪಾಡೋಡು ಒಂದೆಂತ ಹೋಯ್ತನೆ ಲಕ್ಕನಾಗ ಏನ ಒಂದು ಇತ್ತೆ ಚಳಿ ಅದ ಮಂಜು ಪೂರ ಬೂರು ಒಂದಿಪ್ಪುಂಡದ ಇನ್ನ ಮತ್ತೆ ಮನ್ಪೊಡು ಎಂತನ ಲಕ್ಕನ ದೊಂಬು ಬರ್ತದೆ ಬುಕ್ಕದ ಏಳೆ ಕಾಲ ಹತ್ತನು ಏಳೆ ಕಾಲ ಅನೇ ಕಾಲ ಅಂಚಿ ದೊಂಬು ಬರ್ಪುಂಡು ಚಳಿಲ ಇಪ್ಪುಂಡು ದೊಂಬುಲ ಹರ್ಪುಂಡು ಅಂಚ ಎನಿ ಮಂತಜಿ ತೋಡು ಎಲ್ಲ ಇಂಟರ್ವ್ಯೂ ಇತ್ತಂటే ಏನು ಬೇಗ ಲಕ್ಕ ಪಾರೆಪುಂಡದ ಸೊಂಚ ಇಂಟರ್ವ್ಯೂ ಇತ್ತನ ಬೇಗ ಲಕ್ಕಂಡು ಎಲ್ಲ ಅಂಚ ಪೂರ ಪೋಸ್ಟ್ ಮತ್ತೆ ಪಾಡುಡು ಬುಲ್ಲೆ ಅಂಚ ಅವಿತ್ತಂಚಿ ಟ್ರೆಂಡ್ ಆತನ ಬುಕ್ಕ ನಾನು ಟ್ರೆಂಡಿಂಗ್ ಟಿಪ್ನಿಂದ ನಾನು ಮನ್ಪೊಡು ನೆಕ್ಲ ಕೋಡೆ ಪ್ಲ್ಯಾನ್ ಮಾಡೋ ಇನ್ನ ಪಂಡ ಸೋಷಿಯಲ್ ಮೀಡಿಯಾಗ ಬತ್ತಿ ಬುಕ್ಕ ಸರಿಯಾಗಿ ಯೂಸ್ ಮಂತಂಡ ಎಡ್ಡೆ ಫ್ಯೂಚರ್ ಉಂಡು ಒಟ್ರಾಸಿ ಮಂತ್ನಾಗೆಲ್ಲ ಮಿತ್ತ ಪೋತೇರು ಪಂಡ ಹೂವಿನ ಬಾಣದಂತೆ ಒಂದು ಮಂತ್ನಾಗ್ಲದ ಸಾಂಗ್ ಪನ್ನಾಗ್ಲು ಮತ್ತು ಎಡೆ ಹಿಟ್ ಆತೇರು ಮಾರ್ರಿ ಮುಳ್ಳು ನೀ ಎತ್ತಡ ಮನ್ಪನಾಗ್ಲಿ ಚೇಪುನು ಇಪ್ಪಡು ಎಡ್ಡೆವಾಡು ಬುಕ್ಕದ ಪಂಡ ಅಂಚ ಸೋಷಿಯಲ್ ಮೀಡಿಯಾಗ ಆತ ಪವರ್ ಉಂಡು ಬಂತು ದಾದನ ಒಂಜಿ ನಮ್ಮನೆ ಇತ್ತೆ ಡೈಲಿ ದಾದ ಒಂದು ಇಪ್ಪುಂಡು ಇನ್ನು ಮತ್ತು ಮಂತ್ ಪಾಡ್ನು ಇಚ್ಚಿಂದ ದಾದನ ಮೋಟಿವೇಶನ್ ಪಾತೇರ್ನೋ ಮೋಟಿವೇಶನ್ ಅಂತದ ಮೋಟಿವೇಶನ್ ಎಲ್ಲ ದಾದನ ಪಾತೇರ್ನೋ ಐಡ್ದುಕ್ಕ ದಾದನ ಬುಕ್ಕದ ಮತ್ತು ವರ್ಡ್ಸ್ ದಾದನ ಇತ್ತನ ಇನ್ನು ಪನ್ಪುನ ಇಂಚೆನೆ ದಾದನ ಅಡಿಗೆನ ಬುಕ್ಕ ದಾದನ ಪುಲಿಯ ಸೋಷಿಯಲ್ ಮೀಡಿಯಾಡ್ ಅಲ್ಲ ಫೇಸ್ ಇತ್ತು ತೊಜ್ಪೋಡ್ಜಿ ಬಂತಲ್ಲ ದಯವಂಡ ಒಂಚೂರು ದಾದ ಕಜ್ಜಿ ಮತ್ತು ಉಂಟದ ಐಕ್ ಅದನ್ನ ಅಪ್ಲೈ ಮಂತದಲ್ಲ ಸೊ ಅಂಚದಿತ್ತೆ ತೊಜ್ಪೋಡ್ಜಿ ಬುಕ್ಕ ತೊಜ್ಪನೆ ಬಂದಲ್ಲ ಅಂಚದಿತ್ತೆ ಅಲ್ಲಿನ ತೊಜ್ಪೊಂದಿಜ್ಜಿ ಬುಕ್ಕ ಇನ್ನಿದಾದ ಬಂಡ ಯಾರೋ ನಮ್ಮ ಲಾಗ್ ತೂಪನಕ್ಲು ಆಡ ಮತ್ತು ಬಾತೀರಿ ಅವ್ರಿಗೆ ಫಸ್ಟಿಗೆ ಪಂಡ ಅಲ್ಲಿ ಮನೆಡ್ ಒಂಚೂರು ಲೈಟದ ಕಜ್ಜಿ ಉಂಡದ ಐಕ್ ಐನ್ ತೂ ಒಂದಿಪ್ಪುನ ದಿಪ್ಪು ಪಂಡ ಐನೆ ಅಬ್ಸರ್ವ್ ಮನ್ಪುನ ದಿಪ್ಪು ನೆಂತು ಎಂತಲ್ಲಿಗೆ ಶೆಕ್ಕೆ ತುಪ್ಪಲ್ ಬಂದು ಬುಕ್ಕ ಮುಲ್ಪ ಕಡಬಡ್ ಬತ್ತು ಬುಳ್ಪುಗು ಜಪ್ಪುನಾಗ ಬತ್ತು ಪಾತಿರಿ ಅಲ್ಲಿಗೆ ನಿಕ್ಲು ಲಾಗ್ ಮನ್ ಬರತ್ತ ಬಂದು ಬುಕ್ಕ ಖುಷಿ ಅಂಡ ಅಂಚ ಬುಕ್ಕ ಇಂಕ್ಲ ಅವರ ಪಂಚಕ್ಕೆ 2 ಜನ ಪೋನಾಗ ಎಲ್ಲಿ ಜೋಕ್ಲು ಒಂಜಿ 5th 6th ಇಂಚಿತ್ತರ ಅನ್ನೋದೇ ಅಕ್ಲು ಅಕ್ಕ ನೀವಿಬ್ರು ಲಾಗ್ ಮಾಡ್ತಿರಲ್ಲ ಯೂಟ್ಯೂಬ್ ಮಾಡ್ತಿರಲ್ಲ ಅಂದು ಎಲ್ಲೆಲ್ಲಿ ಜೋಕ್ಲು ಬತ್ತು ಪಾತಿರ್ನಾಗ ಖುಷಿ ಅಂಡು ಬುಕ್ಕ ಕೆಲದಕ್ಲೆ ಇಂಚ ಅನ್ಪೇರಂಡ ಗೊತ್ತಿಪ್ಪುಂಡಗ್ಲೆ ಈಗ ಇಂಚ ಲಾಗ್ ಮನ್ಪೇರಂದು ಬಟ್ ಇನ್ನು ಆತು ತೊಜ್ಪೊಂಜಿ ಮುಕ್ಲದ ಇಂಚ ಬರ ತೂತು ಬಿಡ್ತು ಬಿಡ್ಬೇರು ಬುಕ್ಕ ಈಗ ಜಾತ್ರೆ ಸ್ಟಾಲ್ ಪಾಡ್ನಾಗ ಕೆಲವು ಜನ ಬತ್ತು ಪಾತಿರಿರು ಬುಕ್ಕ ಜಾತ್ರೆಗೆ ಹೋದುಂಡ ತಿಕ್ಕುದು ಇರೋದನ್ನ ಬುಕ್ಕ ಎಂಕ್ಲ ಒಂಜಿ ಬರೀಡ್ ಸ್ಟಾಲ್ ಪಡ್ನ ಬುಕ್ಕ ಸ್ಟಾಲ್ದ ಎಕ್ಸ್ಪೀರಿಯನ್ಸ್ ಎಡ್ಡೆತ್ತಿಂಡು ಬೊಕ್ಕ ನೆಕ್ಸ್ಟ್ ಎಂಕ್ಲವೇ ಕಾಂಜಿ ಜಾತ್ರೆ ಪಾಡೋಡುಂದಿತ್ತಲ್ಲ ಸ್ಥಳ ಬಾಡಿಗೆನೆ ಜಾಸ್ತಿ ಅನ್ನಂಚ ಅದು ಈ ಸರ್ತಿಜ್ಜಿ ಬುಕ್ಕ ಒಂಜಿ ಐಟಮ್ ಪಾಂಡ ಬಲಿಪ್ಪುಜಿ ಬುಕ್ಕ ಕಡಿಮೆ ಜನ ಸೇರ್ನ ಜಾತ್ರೆ ಪೂರ ಪಾಂಡ ಇನ್ನು ಸ್ಥಳ ಬಾಡಿಗೆ ಕೊರಿಯರ ಬುಕ್ಕ ನಮ್ಮ ಪಾಡ್ನ ಅಸಲ್ ಖರ್ಚು ಅವು ಮಾತಲ್ಲ ಐಕ್ಯ ಸರಿಯಾಗಿ ಉಂದಂಡು ಸೊ ಅಂಚ ಅದೇ ತೂಡು ನೆಕ್ಸ್ಟ್ ಟೈಮ್ ಸುಬ್ರಹ್ಮಣ್ಯ ಷಷ್ಠಿಗೆ ಪಾಡೋಡುಂದಿಲ್ಲ ಎಂಕ್ಲ ನೆಂತನ ಒಂಜಿ ಆಜಿ ಸಂಚದು ಸ್ಕಿಪ್ ಮಂತನೆ ಜಂಡ ಒಂಜಿ 2-3 ಐಟಮ್ ಅಂತ ಪಾಂಡ ಬಲಿಪುಂಡು ಈಗ ಒಂಜಿ ಐಟಮ್ ಎಂಕ್ಲ ದಂತನಂಡ ಜ್ಯೂಸ್ ಐಟಮ್ಲ ಫ್ರೂಟ್ಸ್ ಐಟಮ್ಲ ಪಾಡ್ದನ ಅವು ಸುಬ್ರಹ್ಮಣ್ಯ ಜಾತ್ರೆಡ್ ಓಕೆ ಮಸ್ತ್ ಜನ ಸೇರ್ಬೇರು ಪಾಸಂಡು ಬೇತೆ ಜಾತ್ರೆಡ್ ಎಂಕ್ ನಂಬಿಕೆ ಇಜ್ಜಿದ ಎಂಡ್ ಜನ ಸೇರುಜರತ ಅಂಚ ಬುಕ್ಕ ದೂರ ಪೋಯಾರ ಎಂಕ್ ಆಪುಜಿ ಇಂಚ ಕಡಬ ತಾಲೂಕು ಇಂಚನೆ ಕವರ್ ಮನ್ಪೊಡುಂದು ದೂರ ಪೋತು ಬುಕ್ಕ ಹೊರ ನಮ್ಕ ಇನ್ನ ದುಡ್ಡು ತರುಚಿ ಬುಕ್ಕ ಇನ್ನ ಅಭ್ಯಾಸ ಅಂಡೊಂಡಲ್ಲ ಬುಕ್ಕ ನಮ್ಕ ಅವೇ ಅಭ್ಯಾಸ ಆಪುಂಡು ಒಂದಿಪ್ಪು ಬುಕ್ಕ ನಮ್ಮವೇ ಸ್ವಂತ ಅಂದಿತ್ತು ನೆಡ್ಡೆ ಅದ ಎಂದಾದು ಗೊತ್ತು ದಾಯಿ ಗೊತ್ತು నేను ಪಾಡ್ನ ಒಂಜಿ ಬಿಸ್ನೆಸ್ ಎಂಕೊಂಜಿ ಸೂಟ್ ಆಪುಂಡ ಎಂಕ ಐಟ್ ಮೀಂದೊಲ್ಯ ಅಂದು ಒಂಜಿ 2 ದಿನ ನಮ್ಮ ಪುಡೇರೊಡದ ಮಸ್ತ್ ಫಸ್ಟ್ ಟೈಮ್ ಪಾಡ್ನಾಗ ಬರ್ತೀನಿ. ಹಲೋ ಗೈಸ್ ನಮ್ಮಿತ್ತೆ ವನಸಕ್ಕೆ ಬಿದ್ದಣ್ಣೆ ಕಡೆ
ಜನ ಬತ್ತೀರ ಅಂಚ ಅದು ವೀಡಿಯೋ ನಡೆದಡು ಸ್ಟಾಪ್ ಮಾಡ್ತೈತೆ ಗಂಟೆ ಒಂದು ಕಾಲ ಒಂದತ್ತಲು ಅಂಚ ಏನೇನು ಟಿಫಿನ್ ಗೊಂತು ಜೊತ ಇದೆಲ್ಲ ಪಪ್ಸ್ ನಿಂದೆ ತೊಂಗ ಬಂದು ಸೊ ಇತ್ತೆ ಪಿದಾಡ್ನ ಬೇಕರಿಗೆ ಪುರಣಿ ಅವೇ ಬೇಕರಿ ಹಿಡ್ದು ಇಂಕ್ಲ ಒಂದು ಬಂದತ್ತು ನಾವು ಅದಾಗ ಮರಗೆಣಸು ಚಿಪ್ಸ್ ಕಸಂಟು ಬರೋಯ್ತದು ತಿರ ರಿಟರ್ನ್ ಅಂತನ ಮುಖ ಸೋಕದ ಕೊರಿಯರಿ ಪಿದಾಡ್ಡಿ ಅಂದೆ ನಮ್ಮ 2 ಜನ ಪಕ್ಕ ಹೋದ ಪಕ್ಕ ಬರೋಡತಿ ತೋಡು ರಾಯ್ದ ಮತ್ತೆ ತೊಂದ ಬಂತು ಕೋಟೆ ಇಂಕ್ಲ ಚಿಪ್ಸೇ ತೊಂಡ ಪುರಾಣಿ ಇಲ್ಲ ಮರಗಿರ್ದ ಚಿಪ್ಸ್ ಕೋಟೆ ಬಟಾಟೆದ ಚಿಪ್ಸೇ ತೊಂದ ಕ್ಯಾಂಡಿ ಗೈಸ್ ನಮ್ಮ ತಲುಪಿಯ ಇಲ್ಲಿ ನೋಡಿ ಫಸ್ಟು ಮೊದಲು ದುಂಬು ರಾಘವೇಂದ್ರ ಅಂದಿತ್ತು ಗೈಸ್ ನಾವು ಬಂದೇವ ಅವಿರ ಬೇಕ್ಸಿಗೆ ಹೋಗಿ ನಾವು ಬಂದೇವ ಲೇಸ್ ತಗೊಂಡು ಬಂದೇವ ಮಿಕ್ಸರ್ ತಗೊಂಡು ಬಂದೇವ ಮತ್ತೆ ಪಪ್ಸ್ ತಗೊಂಡು ಬಂದೇವ ಅವಳು ಇವತ್ತು ಶನಿವಾರ ಅಲ್ಲಿಂದ ನೀ ಶನಿವಾರ ಅಂಚ ವ್ರತ ಮಂತೊಂದಿಲ್ಲ ಅಂಚ ಬೊಕ್ಕದ ದಾಂಡ ಅದು ಗೊತ್ತಾ ಒಂಜಿ ಸೀಕ್ರೆಟ್ ವಿಷಯವನ್ನೇ ಉಂಡು ಸೀಕ್ರೆಟ್ ಅತ್ತು ನಾನು ಪಂತತೆ ನಾ ದುರಭ್ಯಾಸದ ಬಗ್ಗೆ ಮರ್ಲು ಅಲ್ಲೆಲ್ಲ ಅಂತ ಉಂಡು ದಾಯ್ತು ಗೊತ್ತುಂಡೆಯ ಎಂಕಲ್ಲ ಬುಕಾಯ್ತು ಗೊತ್ತುಂಡ ಗೈಸ್ ವಿಷಯ ಗೊತ್ತುತ್ತಾನೆ ಇವಾಗ ಸರಿ ಏನಿರಿಯಲ್ಲ ಹಿಂಗೆ ಕೋಡಿಡ್ತಕ್ಕ ಭಾರಿ ಪರಿಮಳ ಅಂತುಂಡು ಹೌದು ಜಟ್ ಇಲ್ಲ ಬೋಡು ನಲ ಬೋಡು ದಾಯ್ತು ಗೊತ್ತುಂಡ ಗೈಸ್ ಇಂಜಲ್ಲ ನೇ ಬಲಿ ನೀ ಸೋಗೋಜು ಅಂತಲ್ಲ ಅಂಚ ಚೂರು ಒಂದು ಆಯ್ತಾ ಅಂಚ ಚೂರು ಇದು ಬಂದಿದೆ ಅಂದ ಗೈಸ್ ಎಲ್ಲ ಪೂರ ಒಟ್ಟೆ ನೀವು ಸೋಪು ದಾಯ್ತು ಗೊತ್ತು ಇಂಕ್ ದಾಯ್ತು ಗೊತ್ತು ಜೈ ರಟ ಮುಜಿ ನಡ್ದುಕೈತೆ ಮಣ್ಣು ತವರಿ ಮಳ ಭಯಂಕರ ಬರೋದು ನಿಂಬಲ್ಲ ಯಾರು ಬುಜ್ಜಿಗೆ ಹೆಂಗೆ ಬರ್ಪುಂಡು ಹೆಂಗೆ ಮೂಲು ಹೆಂಗೆಲ್ಲ ಪೂರ ಗ್ಲಾಸ್ ಬಂದಾದ ನಾವ అంటే ఇంకో ఆ ಮೂಲೆ ಎಡ್ತು ಬರ್ಪುನ ಗೊತ್ತಜ್ಜಿ ಮಣ್ಣದ ಪರಿಮಳವ ಒಂದು ಇತ್ತೆಲ್ಲ ಅಂಚನೆ ಉಲಾಯಿ ಬಂದಾಗ ಮಣ್ಣದ ಪರಿಮಳ ಬರೋ ಇಂತದು ಅಂಚೆ ಕೋಟೆ ಎಡ್ತು ಕೆಮ್ಮಲ್ ನೆರೋ ಅಂತಾರೆ ಇರಿದ್ದು ಆಯ್ತು ಅಂಚ ಅನ್ಪಂದು ಆಯ್ಕೆ ಅನ್ಪಂಡು ಒಂದಿತ್ತೆ ಮಣ್ಣು ಮುರಿಲಿ ಎಪ್ಪುಂಡು ಒಂದು ನಾವು ಅನ್ಪಂಡು ಬರೋದ ಅಂಚಮಿ ಯಾವ್ದು ಪಂಡ ಈ ಬುಕ್ಕೆ ಮಲ್ಲ ಉಂಡಲ್ಲ ಐರನ್ ಪ್ರಾಬ್ಲಮ್ ಇತ್ತು ಅಂಚೆ ಪುರ ಆಪಂಡಿ ಅವ ಗೊತ್ತಿದ್ದಿ ಕಡ್ಡಿ ಪುರ ಇನ್ಪುಜೇನ ಬಟ್ ಕಡ್ಡಿದ ವಿಡಿಯೋ ರೀಲ್ಸ್ ತರ ಕಡ್ಡಿನ ಪೂರ ಬಲ್ತು ಬಲ್ತು ಆಡ್ತಾರೆ ಕುದ್ದು ಪೇರು ನೀರಿಟ್ಟು ಕಾಯಿನ ಉಂಡೆ ಅಂತ ಕಾಯಿನ ಊಟ ಆಯ್ ಬುಕ್ಕೆ ಇಂಕ ಪಡ ಅವಳ ವರ್ಪುಜತ ಅವಳ ವರ್ಪುಜತ ಅಂಚ ಮಾಡದರೇಕ ₹20 మళ్ళా మళ్ళా పప్పు కొరలు ₹20 బుక్కదైతే అంట ನಾವೇಮನ್ನದು ಹೆಂಗೆ ದಾಯ್ತು ಗೊತ್ತಿದ್ದಿ ಬುಕ್ಕೈತೆ ಯಾರಿ ಏನಟ ಸುಮಾರು ಜನ ಪಂಡ್ರೆ ಅಂಚೆನ ಅಭ್ಯಾಸ ಬಿಡ್ಲಿ ಎಂದು ಒಂದು ಕಮೆಂಟೆಡ್ ಬೊಕ್ಕದಾದ ಪಂಡ ಒಂಜಿ ಕಾಮಿಡಿ ಕಮೆಂಟ್ ಇತ್ತರು ಚಾತಬಡಿ ಸಕ್ಕರೆ ಬರ್ತು ಬೆಚ್ಚ ನೀರು ಮಾಡಲಿ ಟೀ ರೆಡಿ ಆಗ್ಬಿಟ್ಟು ಒಂದು ಇತ್ತೆ ಒಂಚೂರು ಅವಾಯ್ಡ್ ಮಂತದೆ ಸತ್ಯ ಕುಂಕುಮ ಒಂಜಿ ಮಾತ್ರ ದೇವರನ ಬೊಟ್ಟು ಪಾಡ್ದ ಬಾಯಿಗೆ ಪೋಪುಂಡೆ ದಾನೆ ಗೊತ್ತಿದ್ದಿ ಬಾಕಿದ ಮಾತೇನು ಕಮ್ಮಿ ಅಂತದೆ ಬುಕ್ಕ ಕರ್ಪೂರನ ಹೊರ ನೀವು ಎತ್ತು ದಿಕ್ಕಲ್ಲಿ ಬರ್ತೀರಮ್ಮ ಈಗ ಅರಿ ಇತ್ತೆ ಎನ್ಪು ಜಾಗ ದಯಂಡ್ ಎಂಕ್ ಮಸ್ತ್ ಸುಸ್ತ ಒಂದು ಅಂಚ ಬರೀ ನಮ್ಮ ಪಪ್ಪ ಸಿಂಕ ಬಡನಿಗೆ ಇಡಿ ಹಿಂಗೆ ಅಂತದ ಒಣಸ್ಬೇಕು ಬೆಂಡೆಕಾಯಿ ಮನಸ್ಸೆಲ್ಲ ಬೆಂಡೆಕಾಯಿ ಇಲ್ಲ ಅಲೋ ಮನಸ್ಸಂತಲ್ಲ ಅಲೋ ಆಯ್ತದಾ ಎಂಚೂರು ಬುಕ್ಕ ವಿಡಿಯೋ ಕಂಟಿನ್ಯೂ ಅಂತ ಗತನೊಂದು ಬಂದಿರೋ ಅದು ವಿಡಿಯೋನೇ ಆಫ್ ಹಾಕೊಂಡು ಬುತ್ತಿ ಬಿಡೋದು ಹೊತ್ತು ಖರ್ಚ ನೀನು ಹೊಡೆದು ಕೂತಿದ್ದು ನಲ್ಲ ಉಂಟು ಚೆಲ್ಲನು ಮರ್ರೆ ಎಲ್ಲಿ ಜೋಗ್ತು ಲೆಕ್ಕ ಬಾಯ್ ಮತ್ತೆ ಸಿಗುವ ಅಲ್ಲೇ ಅಲ್ಲ ಅಪ್ಪ ಅಮ್ಮಗೆ ಡ್ರೆಸ್ ತೆಪ್ಪೆರುಂಡು ವಾಚ್ ತೆಪ್ಪೆರುಂಡು ಪೂರ ಬುಕ್ಕ ಪೋತು ದತ್ತಂದರ್ಕ ಜಿಂಜಿ ಬಟ್ ವಿಡಿಯೋ ಅನ್ಕ ಓಕೆ
ಗೈಸ್ ನಮ್ಮೈತೆ ಅಲ್ಲ ಪಪ್ಪಮ್ಮಗ ಡ್ರೆಸ್ ಎಪ್ಪರ ಬಿದಾಡ್ಯಾ ಒಂದು ತಿಂದುದಾಂಡ್ ಒಂಚೂರು ಮೊಬೈಲ್ ಬರ ಪಾತ ಎಳ್ದಾಂಡ್ ಬೊಕ್ಕ ಬಿದ್ದಾಡ್ನು ಆಗ್ತಾ ಬಂದ ಒಂಚೂರು ಹೋಗ್ತಾಬಂದು ಆಗ ಮತ್ತೆ ದೆಪ್ಪೆರಡು ಎಂಕ್ಲ ಮರಡಿ ಸಾರಿ ತುದು ಆಗ್ತದೆ ಭಯಂಕರ ಶೋಕ್ ಇತ್ತು ನಾವ ಏನ ಎಪ್ಪ ಸಾರಿ ಎಲ್ಲಿ ಪಡ್ತೈತಲ್ಲ ಕೇಳ್ತಾ ಜಾವೆ ಭಯಂಕರ ಶೋಕ್ ಇತ್ತು ತುದು ಆಗ್ತದೆ ದೆತ್ತಿಡ್ಲೆ ಅಂತ ದೆತ್ತೊಂದು ಜನ ದೆತ್ತಿಡ್ಲೆ ಅಂತ 15 ದಿನ ಕರಿಂಡ ಅದು 15 ಒಂಜಿ ತಿಂಗೊಳ್ಳೆ ಅಂಟ ಹೊರ ಪೋತಾರಪ್ಪ ಈಗಲೇ ತೋಜ್ಪಾವೆ ಹೆಂಚಿನ ಮತ್ತು ಉಂಟಲ್ಲ ಜಯಲಕ್ಷ್ಮಿ ಟೆಕ್ಸ್ಟೈಲ್ ಎಡ್ಡುಂಡು ಮುಲ್ಪ ಡ್ರೆಸ್ ಶಾಪ್ ಎಲ್ಲಿ ಐತನ್ನ ಎಲ್ಲೆಂದ ತುಂಡು ಎಲ್ಲೊಂಜುಂಡು ಜೆಂಟ್ಸ್ ನಮ್ಮ ಲೇಡೀಸ್ ಎಲ್ಲೋ ಕಲರ್ ಸಾಕೋದುಂಡು ಲಾಸ್ಟಿಗೆ ಈ ರೆಡ್ ಸಾರಿನ ಅಲ್ಲದೆ ತೊಂಡಲು ಅದಕ್ಕೆ ಪ್ರಿಂಟೆಡ್ ಪ್ರೈಸ್ ಒಂಚೂರು ಜಾಸ್ತಿ ಐತನ ಬಟ್ ಡಿಸ್ಕೌಂಟ್ ಅದು ರೆಡ್ ಸೀರೆಗೆ ಒಂಚೂರು ಕಮ್ಮಿ ಆಂಡು ಎನ್ನೆಲ್ಲ ಕೊಡು ಅಮ್ಮಗೆ ಸಾರಿ ತೆತ್ತದ ಇವಾಗ ಅಲ್ಲ ಅಪ್ಪಗೆ ವಾಚ್ ತೆಪ್ಪರ ಬತ್ತ ಸ್ವಲ್ಪ ಒಂಚೂರು ಗಡಿಯಾರ ಶಾಪ್ ಇತ್ತು ಸ್ವಲ್ಪ ವಾಚ್ ಎಲ್ಲ ತಿಕ್ಕೊಂಡು ಸ್ವಲ್ಪ ವಾಚದ ಒಂಚೂರು ಬೆಲ್ಟ್ ಮತ್ತು ಮಲ್ಲೆ ಅವು ಬಂದು ಹಿಂಗೆ ಕಟ್ ಮಲ್ತು ಕೊರುವಂದಿತ್ತೇವೆ ಸೊಪ್ಪ ಗಂಟೆ ಆಗೋನಲ್ಲ ಮುಜಿ ಗಂಟೆ ಅಂಡು ಟೂನ್ ಟೂನ್ ಗೈಸ್ಂದೆ ಪ್ರಫುಲ್ಲ ನಾ ಅಪ್ಪಗದೆ ತೊಂದಿನ ಗಿಫ್ಟ್ ಮುಖ ಸಾರಿಯ ಕಡೆ ಲಾಸ್ಟ್ಗೆ ದೊಜ್ಪಾಯ್ತಲ್ಲ ಕೈಟ್ ಒಂಜಿತ್ತು ಮುಖ ಈ ಕಲರ್ ಒಂದು ರಡ್ಡದೆ ತೊಂಡಲು ಮುಖ ಈ ಕಲರ್ನೇ ಮುಖ ವಾಚ್ ಒಂಜಿ